ಜೋಕಿ. ಸರ್, ಯಾನ್ ಮೂವಿ ತೂಯೆ. ಆ್ಯಕ್ಚುಲಿ ಪಂಡ ಇತ್ತೆ ಮಸ್ತ್ ಟೈಮ್ ಬೊಕ್ಕ ಯಾನ್ ಗ್ಯಾಪ್ ಕೊರ್ದು ತುಳು ಪಿಕ್ಚರ್ ತೂವೊಂದುಲ್ಲೆ. ಫಸ್ಟ್ ಟೈಮ್ ಮುಕ್ಲೊಂಜಿ ಹೊಸ ಸಬ್ಜೆಕ್ಟ್ ಪಂಡ ಒಂಜಿ ತುಳು ಕಾಮಿಡಿ ಪಂಡ ಒಂಜಿ ಪೆಟ್ಟು ಕಮ್ಮಿ ಪಿಕ್ಚರ್ ಬತ್ತಿ ಬೊಕ್ಕ ಐದು ಬೊಕ್ಕ ಬರ್ಪುನ ಶಕಲಕ ಬೂಮ್ ಮಾತ್ರ. ಐದು ಬೊಕ್ಕ ಐದು ಮುಕ್ಲು ಎಡ್ಡೆ ಪ್ರಯತ್ನ ಮಲ್ತಿದ್ರು. ಕಾಮಿಡಿ ಡೈಲಾಗ್ಸ್ ಸೂಪರ್ ಉಂಡು. ತೂವೊಲಿ, ಫ್ಯಾಮಿಲಿ ಸಮೇತ ಬತ್ತು ತೂವೊಲಿ. ಎಡ್ಡೆ ಮೂವಿ, ಎಡ್ಡೆ ಕಂಟೆಂಟ್ ಉಂಡು. ಎಣ್ಣುಟ ತೂವೊಲಿ. ಬೊಕ್ಕ ಮ್ಯೂಸಿಕ್ ಎಡ್ಡೆ ಉಂಡು. ಬಿ ಜಿ ಎಮ್ ಐನ ನಮ್ಮ ಡಾಲ್ವಿನ್ ಮೇರ್ ಎಡ್ಡೆ ಮ್ಯೂಸಿಕ್ ಕೊಡ್ತಾರೆ. ಅಂಚೆ ನಮ್ಮ ಸ್ಕ್ರಿಪ್ಟ್ ಎಮ್ಮೆರಣೆ ಎಮ್ಮೆರಣೆ ಎಡ್ಡೆ ಆತನ script. So over all first half comedy, second half subject ಬೋದು. ಎಡ್ಡೆ ಆತನ ಮೂವಿ, ತೂವೊಲಿ, ಎಡ್ಡೆ ಉಂಟು. ಪೂರ ಎಡ್ಡೆ ಆತನ. ಹೀರೋಯಿನ್ ಇಂಜಿ ಬುಡ್ದು ಪಂಡೆ ಹೀರೋಯಿನ್ ಸೂಪರ್ ಆತನ, ಹೀರೋಯಿನ್ ಸೂಪರ್ ಆತನ. ಒಂದು ಕಟ್ಟು ಮಲ್ತು ಮೇಮ್ ಮಲ್ಪೇವೆ. ಟೋಟಲಿ ಎಡ್ಡೆ ಆತನ ಮೇರೆ ಆ್ಯಕ್ಟಿಂಗ್. ಸೊ ಮಾತೆಲ್ಲ ತೂವೊಡು, ಸಪೋರ್ಟ್ ಮಲ್ಪೊಡು. ಶಕಲಕ ಬೂಮ್, ಆಲ್ the best. ಇರೋ ತಾರೀಕು. ರೂಮ್ ರೂಮ್. ಇನ್ನೊಂದು ಪ್ಲೇ, ಇನ್ನೊಂದು ಪ್ಲೇ. ಎಡ್ಡೆ ಬರ್ತದೆ, ಎಡ್ಡೆ ಬರ್ತದೆ, ಎಡ್ಡೆ ಬರ್ತದೆ. ಸರ್, ಒಂದು ಸರ್ ಸರ್, ಒಂದು ಕಟ್ ಔಟ್. ಕೈ ವೆಚ್ಚ ಹೇಳ್ತೀನಿ, ಕೈ ವೆಚ್ಚ. ಸರ್, ಸರ್. ಇದು ಕಮ್ಮಿ ಆಯ್ತು. ಬತ್ತೆ ಶಕಲಕ ಬೂಮ್ ಬೂಮ್. ಯಾರು ಫಸ್ಟ್ ಶಕಲಕ ಬೂಮ್ ಬೂಮ್ ಅಂತ ನಂಗೆ ಹಿಂಗೆ ಫಸ್ಟ್ ನೆನಪೈನ ಇಲ್ಲಿ ಒಪ್ಪನಾಗ ಪೆನ್ಸಿಲ್ ಡ್ರಾ ಮಾಡ್ತದೆ ಶಕಲಕ ಬೂಮ್ ಬೂಮ್ ಅಂತ. ಆಂಡ ಇಡೇ I was in for a surprise, surprise. ದಯಪಂಡ horror comedy is a very new and difficult genre. ಅವೇನು ಮುಗಲ್ ಟ್ರೈ ಮಾಡ್ತೇನೆ, ಹಿಂಗೆ ಭಾರಿ ಖುಷಿ ಆಯ್ತು. ಫಸ್ಟ್ ಆಫ್ ಆಲ್ ಬಂದರೆ ಅಟೆಂಪ್ಟ್ಗೆ ಈ ಹ್ಯಾಟ್ಸ್ ಆಫ್. ಇವಾಗ ಭಾರಿ ಶೋಕ್ ಆ್ಯಂಡ್ ಮೂವಿ, ಪರ್ಫಾರ್ಮೆನ್ಸಸ್ ಸೂಪರ್ ಉಂಟು. ಈಗ ಮಾತೆಲ್ಲ 20 ಜಾನ್ವರಿಗೆ ಬಲೆ, ಈ ಮೂವಿನ ತೂಲೆ ಮಗ ಕೆಂದಾಗ್ತದೆ. ಬಲೆ ಬಲೆ. ಬನ್ನಿ, ಒಟ್ಟು ಬನ್ನೋಡು ಒರಿರಿ ಬನ್ನೋಡು. ಹಾಂ, ಬನ್ನಿ. ಹಾಂ, ಬನ್ನಿ ಬನ್ನಿ, ಒರಿರಿ ಬನ್ನಿ. ಮಸ್ತ್ ಖುಷಿ ಆಗುಂಟು. ಒಂಜಿ ಫಸ್ಟ್ ಪ್ರೀಮಿಯರ್ ಶೋ ತೂದು ಎಂಗ್ಲಿಗೆ ಪಿದೆ ಬರೋದಿಲ್ಲ. ರಿವ್ಯೂಸ್ ಮಾತ್ರ ಸಿಕ್ಕೊಂದುಂಡು ಎಡೆಡ್ಡೆ. ಫಸ್ಟ್ ಟೈಮ್ ಎಂಗ್ಲಿಗೆ ಒಂಜಿ ಇದೆ ಒಟ್ಟೆ. ಫಸ್ಟ್ ಆಫ್ ಆಲ್ ಎನ್ನ ಪನ್ಪಿನಿ, ಇದೆ ಒಟ್ಟೆ ಮೂವಿಡ್ ಕೊರಿಯೋಗ್ರಾಫ್ ಮತ್ತೊಂದಿತ್ತೆ. ಫಸ್ಟ್ ಟೈಮ್ ಆ್ಯಕ್ಟ್ ಆದ ಏನ ಪಿದೆ ಬತ್ತೆ. ಮಾತೆಲ್ಲ ವಿಶಸ್ ಬರೋಕ್ಕೆ ನನಗೆ ಮಸ್ತ್ ಖುಷಿ ಆಗುಂಟು ಮತ್ತು ಧೈರ್ಯ ಬರೋದುಂಟು. Thanks to director and producer, then Jiti bhai, Ranchu bhai. ವಿಷಯದ ಬಂಡ ಶಾಲೆಗೆ ಹೋದು ಕಲ್ತದ್ದು ಎಕ್ಸಾಮ್ ಬರೆದಿಡಿ ರಿಸಲ್ಟ್ ಆದ ಪಿದೈ. ಪಿದೆ ಬರೋದಿಲ್ಲ. ಕುಡ್ಲದ ಪ್ರೀಮಿಯರ್ ಶೋ. Premiere show. But ಇಂಕುಲು ಮಸ್ತ್ ಸತಿ ತೂತೊಂದಿತ್ತು ಮೂವಿ ಎಡಿಟ್ ಆನಗ ಅವು ಆನಗ ಕೂಡ. ಅಂಡ ಜನಕುಲ್ನ ಬಾಡಿ ಮಸ್ತ್ ಪುಗಾರ್ತದ ಪಾತೆರ ಬರ್ತದೆ. ಇಂಚಿನ ಒಂಜಿ ಕಾನ್ಸೆಪ್ಟ್ ತುಳುನಾಡಿಗೆ ಬೋಡು, ತುಳು ಇಂಡಸ್ಟ್ರಿ ಬೋರ್ಡ್ ಉಂದು ಒಂಜಿ ಡಿಫ್ರೆಂಟ್ ಆದ ಹಾರರ್ ಕಾಮಿಡಿ ಮತ್ತೊಂದು ಬೈ ಶ್ರೀಶೈಲರ್ ಸೂಪರ್ ಡೈರೆಕ್ಷನ್ ಮಲ್ದಿರ. ಕತೆ ಬರೆತೀರಿ ನಮ್ಮ ಸುನೀಲ್ ಕಡ್ತಲ ಅರೆಗ್ಲ ಒಂಜಿ ಹ್ಯಾಟ್ಸ್ ಆಫ್ ಮಲ್ತಿರಿ. ಮಾತೆಲ್ಲ 20 ತಾರೀಕಿಗೆ ಪೂರೆಲ್ಲ ತುಳು ಚಿತ್ರಮಂದಿರ ಬತ್ತೆ ತೂವೊಡು. ಶೀತೆ ಬಂದ್ಬಿಡು ನಮ್ಗೆ ಮಿಕ್ಕನ ಈ ಎಕ್ಸೈಟ್ಮೆಂಟ್ ತೂನಾಗ ಸರ್. ಅವು ಲೈಕ್ ಸಿಂಪಲ್ ಇಪ್ಪ ನೋಡಿದ್ದ ಈ ಮೈಸೂರು ಪಾಕ್ ಬರೀ ತಿಂದು ಬೊಕ್ಕ ಆಯ್ತು ಟೇಸ್ಟ್ ಅಂಚುಂಡು ಪಂಡಿಡ್ದು ಸ್ವಂತ ಫೀಲ್ ಬಂದ್ಬಿಡು ಬಂದ್ಬಿಡ ಇತ್ತೆ. ಎಲ್ಲೊಂಜಿ 20 ತಾರೀಕು ಮೂವಿ ರಿಲೀಸ್ ಉಂಟು. ಸೇಮ್ ಡೇ ಬತ್ತು ತೂಲೆ ಸರ್. ನಿಕ್ಕಲಿಗೆ ಸೂಪರ್ ಪೈಸಾ ವಸೂಲಿ ಮೂವಿ. ವಸೂಲ್ ಮೂವಿ 100%. ಡೇ ಬರ್ಪುನ ಜನವರಿ 20ಗೆ ಮಾತೇ ಇರಲ್ಲ ಸಿನಿಮಾ ಮಂದಿರಕ್ಕೆ ಬರ್ತದೆ ತೂವೊಡು. ಒಟ್ಟು ಬನ್ನಿ ಶಕಲಕ. ಶಕಲಕ. ಹಾಂ. ವಿಲನ್ ಲೆಕ್ಕನೆ ಬನ್ನೋಡು, ವಿಲನ್ ಲೆಕ್ಕನೆ ಬನ್ನಿ. ಆಮೇಲೆ ಬಲೆ ಬಲೆ ಗೈಸ್. ವಿಲನ್, ಏ ವಿಲನ್ ಲೆಕ್ಕನೆ ಬನ್ನಿ, same. Okay. Character with character. Action. Action. 1 2 3 ಬನ್ನಿ. ಆಕ್ಷನ್ ಮನೆಗಳು ವಿಲನ್. ಆಕ್ಷನ್. ಎಂಚ ಎಂಚ ಎಂಚ? ಶಕಲಕ. ಶಕಲಕ. ಓಕೆ, ರೆಡಿ. ಹಾಂ, ರೆಡಿ, ಆಕ್ಷನ್. ಶಕಲಕ.